So Assam da prasad adu dada mata korper bandu. Ye kya ye kya hai? Adlu. Na ye 15 korper. Kadle kol. So niklu Assam mast jana niklu tunaga Assam pandat north east niklu main adu tunaga mast jana nikle Chinese tala ka tojure. So mast jana Chinese like dag tojure elele kan nikle gonji mast time dumbu Nagaland da minister ayina chida Tamjan panpinaru onju video viral aditera ಆ viral ಆದಿನ video ಆರ್ ಪಾನದಿತ್ತ that north east dakla kan da gite elli eppundu ಅಂಚ ಪರ ಒಂಜಿ ಮಸ್ತ್ ಒಂಜಿ ಡಿಸ್ಕಷನ್ ದ ಮ್ಯಾಟರ್ ಆದಿತ್ತು ಇನ್ನೊಂದು ಜಾರ ತೆಲ್ಲಿಕೆ ದ ನೆಟ್ ಪಂದಿತ್ತೆರ್ ಅಂದ್ರೆ ನಿಕ್ಲೆಗೆ ಅಸ್ಸಾಂ ಬಂದಾಗಲ ಮುಲ್ಪಲ ಸುಮಾರು ಜನ ಚೈನೀಸ್ ಲೆಕ್ಕ ತೋಜುನಕ್ಲು ಉಲ್ಲೇರು ಮಸ್ತ್ ಜನ ಸೊ ಅಕ್ಕುಲು ದಾದ ಪಂಡ ಮುಲ್ಪದ ಅಸ್ಸಾಂದ ಹಿಸ್ಟ್ರಿ ತೂನಾಗ ಮುಲ್ಪ ಅಹೋಂ ಪಂಪಿನಚ್ಚಿನ ರಾಜವಂಶರು ಇತ್ತರು ಅಕ್ಕುಲು ಚೈನಾದ ಯುನಾನ್ ಪಂಪಿನಂಚಿನ ಪ್ರಾಂತ್ಯದ ಬತ್ತಿನಕ್ಲು ಆ ರಾಜನ ಪುದರ್ ಸುಖಾಫಾ ಪಂದು ಆಯನ ಕುಟುಂಬ ಇತ್ತಿನಕ್ಲು ಮಾತ್ರ ಚೈನೀಸ್ ಲೆಕ್ಕ ಅಕ್ಕುಲ್ ದಾದ ಮಲ್ತಿರ್ ಪಂಡ ನಮ್ಮ ವೆಸ್ಟ್ ಬೆಂಗಾಲ್ದ ಕೊಸ್ ರಾಜವಂಶಿ ಜನಕ್ಲೊಟ್ಟಿಗೆ ಅಕ್ಲು ಸೇರ್ದು ಅಕ್ಲೊಟ್ಟಿಗೆ ಅಕ್ಲಿ ಮ್ಯಾರಿಟಲ್ ಪಂಡ ವೈವಾಹಿಕ ಸಂಬಂಧ ಮಾತ ಬತ್ತದ ಬುಕ್ಕ ಅಕ್ಲು ಮಾತ ಒಂಚೂರು ಚೈನೀಸ್ ಬುಕ್ಕ ನಮ್ಮ ಇಂಡಿಯನ್ ಮಿಕ್ಸ್ ಆದ ಐದು ಮತ್ತು ಟ್ರೈಬ್ಸ್ ಮತ್ತು ಕೆಲವು ಬರ್ರಾಗಿ ಶುರು ಮಾಡಿ ಸೊ ಇತ್ತೆಲ್ಲ ನಿಕ್ಲೆ ಮುಲ್ಪತ್ತುಂಡೆ ಕೆಲವರು ಮತ್ತು ಚೈನೀಸ್ ಲೆಕ್ಕುಲ್ಲೇರು ಬಟ್ ಅಂಡ ಅಕ್ಕಲು ಫಾಲೋ ಮಲ್ಪಿನಂಚಿನ ಧರ್ಮ ಇಚ್ಚಿನ ನಾವು ಹಿಂದೂಯಿಸಮ್ ಅಕ್ಲು ಮೇಯ್ನ್ ಆದದ್ದು ಮಲ್ಪುನು ವೈಷ್ಣವ ಧರ್ಮನ ಮುಲ್ಪ ದುಂಬು ಕನತಿನಾರು ಶ್ರೀಮಂತ ಶಂಕರದೇವ್ ಪನ್ಪಿನಾರು ಸೊ ಇನಿ ಅಂಚಿನ ಒಂಜಿ ಪ್ರೋಗ್ರಾಮ್ಗೆ ಬೈದ ಅವು ಇನಿ ಭಾಗವತ ಪಠಣ ಪಂದು ಶ್ರೀಮಂತ ಶಂಕರದೇವ್ ಪನ್ಪಿನಾರು ಮುಲ್ಪ ಹಿಂದೂಯಿಸಮ್ ಆದಿಪ್ಪು ವೈಷ್ಣವಿಸಮ್ನು ಜಾಸ್ತಿ ಮುಲ್ಪ ಜನಕ್ಲಿಗೆ ತೆರಿಪಾರೆಗೆ ಬೋಡಾದು ಆರಿಂಚಿನ ಒಂಜಿ ಬೇಲೆನ ಮಲ್ತೇರು ಅವು ನಮ್ಮೈತೆ ಭಾಗವತ ಪಠಣದ ಮೂಲಕ ಮುಲ್ಪ ಐದು ನಲ್ಲಾತ್ ದುಂಬು ಕನಪಿನಚಿನ ಬೇಲೆನ ಮಲ್ತಿನಾರು ಶ್ರೀಮಂತ ಶಂಕರದೇವ್ আৰু মানুহৰ বাহিৰে অইন প্ৰাণীবিলাকৰ ধৰ্ম প্ৰাকৃতিক গৰুটোৰ ধৰ্ম ঘাঁহ খোৱা যিমান ভোক লাগিলে ನಿಖಿಲ್ ತೂಂಡ ನಮ್ಮ ಊರ್ದು ಜರಿಗಿಡ ಪನ್ಪಿನಚ್ಚನ ತಿಕ್ಕೊಂಡು ಸೊ ಐನು ಯೂಸ್ ಮಲ್ತೊಂದು ಮುಕ್ಕುಲು ಅಡಿಗೆ ಮಲ್ಪೋರು ನಮ್ಮ ಊರ್ದು ಜರಿಗಿಡ ಆತರ ನಮ್ಮ ಈ ಒಂದು ದೈ ನಿಖಿಲ್ ತೂಂಡ ಗೊತ್ತಾಪುಂಡು ಎತ್ತೊಂದು ದೈ ಅಂದದ್ದು this plant so undu actually net aklu chutney mata balpura achere kajip mata balpude mukkulu tilpinachina system undu so ini mulpa ladtondi purachina bhagavath pathana ಆ ಕಾರ್ಯಕ್ರಮದ ಇಲ್ಲಿ ಕಜಿಪುಗು ಈ ಒಂದು ತಪ್ಪುನಿ ಯೂಸ್ ಮಾಡ್ತದೆ ಅಕ್ಲಿ ಇಲ್ಲಿ ಅಡಿಗೆ ಮಲ್ಪರೆ ಗುಲ್ಲೆರು ಸೊ ಬಲೆ ನಮ್ಮ ತೂಕ ಹೆಚ್ಚಿನ ಒಂದೊಂದು ಅಸ್ಸಾಂದ ಪ್ರಸಾದ ಅಡು ಇಂಜಿನ ಮಾತು ಇಪ್ಪುಂಡು ಬಂದು ಸೊ 15 ಬುಕ್ಕ ಕಡ್ಲೆ ಬುಕ್ಕ ಪರ್ಂದು ತಿನ್ನೊಂದುಲ್ಲೆ ಅಡಕೆಲ್ಲ ಮಂಗಿ ಅಡಕೆಲ್ಲ ಮೂಲಂಜಿ ಮಂಗಿ ಅಡಕೆಲ್ಲ ಬಟಾಟೆ ಬೈಪಾದ ಇಂಚ ಮಾಡ್ತಿದ್ದೇರು ಐತ ಒಂದುಂಡು ಐದು ಬುಕ್ಕ ಮುಲ್ಪ ಇಪ್ಪುನು ನಮ್ಮ ಬೇವು ತಪ್ಪು ಐತೆ ಚಟ್ನಿ ಮಲ್ಪರೆ ಗುಲ್ಲೆರು ಮುಲ್ಪದ ಇತ್ತಿನ ಅವು ಬುಕ್ಕ ಬೇತೆ ಇಂಜಿನ ಐಟಮ್ ಒಂದುಂಡು ಕೀಕೆ ಐಟಮ್ ವಯಸ್ಸೆ ಅಪ್ನಿ ಕೊಯ್ದಿಯೋ ಕೆಂಬುಡೆ ಬೈತದ ಅವು ಒಂಜಿ ಮಡ್ಡಿದೆಲ್ಲ ಕಾತುಂಡು ಅವು ನಮ್ಮ ಉಪ್ಪು ಕರಿ ಟೈಪು ಆಯ್ತು ಕೊಸ್ಸು ಆ ಚೇವು ಬೈತೊಂದುಂಡು ಆಯ್ದುಕ್ಕ ಆಯ್ತು ಆಲು ಬಟಾಟೆ ಆಯ್ದು ಬುಕ್ಕ ದಟ್ ಈಸ್ ದಾಲಿ ನಿಗಿ ದಾಲಿ ದಾಲಿ ಹೋಯ್ಗೊಳ್ಸಾಗೆ ಇನ್ನಿತ ಕುಕ್ಕರ್ ಆರು ತಿನ್ನೊಂದುಲ್ಲೇರು আৰু সভাপতি মহোদয় Chinese later. Chinese. Oh, bhaskar. Apa ये?
So, no, I think in the video, none of the possibility to go out there. Take care. Bye bye.